ನಮಸ್ತೆ. ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಗಲು ನನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ ತೀಜಾರಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಒಟ್ಟಿಗೆ ಆಲ್ ದ ಮಿತ್ತಲ ಕ್ಲಿಕ್ ಮಂತುಪ್ಪುಡೆ ಅಪಗ ನಮ್ಮ ವಿಡಿಯೋದ ನೋಟಿಫಿಕೇಶನ್ ನಿಗ್ಲೆಗೆ ರವಕ್ಕ ಅಂದು ಬರ್ಪುಂಡು. ಈ ಚಟ್ಟೆದ ಬಗ್ಗೆ ನಿಗ್ಲೆಗೆ ಗೊತ್ತಿಪ್ಪು. ಈ ಚಟ್ಟೆನು ಪೊಲಿಂಕೆ ಪಂಡದಲ ಪನ್ಪೇರು. ಈ ಚಟ್ಟೆನು ಕಜಿಪುಗ್ಲ ಯೂಸ್ ಮಲ್ಪೇರು ಅಂಡ ಐನು ಪತ್ತಿಯರ ಬಾರಿ ಬಂಗ ಅವೊಂಜಿ ಮರ ಅತಂಡ ಒವ್ವೇ ಒಂಜಿ ವಸ್ತುನು ಪತೊಂಡ ಬುಡುಪುಜಿ ಅಂಡ ಐನ ಸಂತತಿ ನಾಶ ಆವೊಂದು ಬತ್ತಿನೇರ್ ದಾರ ಐನ ಬೋಂಟೆ ಮಲ್ಪೆರ ಬಲ್ಲಿ ಪಂದು ಗವರ್ಮೆಂಟ್ ರೂಲ್ಸ್ ಉಂಡು. ಈ ಚಟ್ಟೆನು ದುಂಬುದ ರಾಜೇರ್ ನಗಲು ಯುದ್ಧ ಟೈಮುಡು ಪುರ ಕೋಟೆ ಬರ್ತಿಯರ ಯೂಸ್ ಮಲ್ತೊಂದಿತ್ತೇರಿಗೆ ಪಂಡ ಐನ ಪತೊನ್ನ ಗ್ರಿಪ್ಪು ಅಂಚ ಉಂಡು ಪಂದು ಲೆಕ್ಕ. ಸುಮಾರು 5 ಫೀಟ್ ಉದ್ದ ಮುಟ್ಟ ಮಲ್ಲೆ ಆಪುಂಡುಗೆ ಉಂದೆಕ್ ಉಚ್ಚುದ ಲೆಕ್ಕ ನಾಲಗೆಡು ರಟ್ಟಿಸಿಲ್ ನಾಲಗೆ ಉಂಡು. ಒಂದು ಭಯಂಕರವಾಯಿನ ಪ್ರಾಣಿ. ಉಂದೆಕ್ ಉಸಿರು ದೆಪ್ಪಂದೆ ಸುಮಾರು ಗಂಟೆ ಬದುಕುನ ಕೆಪಾಸಿಟಿ ಉಂಡು. ಪಂಡ ಒಂದು ವರ ಐಕು ಉಪದ್ರ ಆಪುಂಡು ಪಂದು ಸೂಚನೆ ತಿಕ್ಕದು ನೀರುಡು ಪೋದು ಕುಲ್ಲುಂಡ ಸಾಧಾರಣ ರಡ್ಡು ದಿನಲ ಪಿದೈ ಬರಂದು ಅಂಚಿತ್ತಿನ ಪ್ರಾಣಿ ಉಂದು. ಅಂಡ ನಮ್ಮ ಈ ವಿಡಿಯೋಡು ಪ್ರಶ್ನೆದಾದ ಪಂಡ ಉಡುಲ ಚಟ್ಟೆಲ ಒಂಜೆ ಪಂದ ನಿಜವಾದವಾದಲ ಪನೊಡಾಂಡ ಉಡು ಪನ್ಪುನ ಪ್ರಾಣಿ ಬೇತೇನಿ ದೋಸ್ತಿಲೆ ಬಲೆ ಉಡುತ್ತ ಬಗ್ಗೆಲ ಮಾಹಿತಿ ಒಂತೆ ತೂಕ. ಉಡು ಪತ್ಪುನಾಯೆ ಉಡುತ್ತ ಲೆಕ್ಕ ಮಾಟದಯ ಮರ್ರೆ ಉಡು ಇಲ್ಲಾಗ ಪೊಗ್ಗುಂಡ ಮಾಟ ಮರ್ರೆ ಇಂಚ ಪೂರ ಪನ್ಪೇರು ಪಂಡ ಉಡು ಪನ್ಪುನವು ಬೇತೇನೆ ಉಡುಲ ಒಂಜೆ ಚಟ್ಟೆಲ ಒಂಜೆ ಅತ್ತು. ಉಡು ಒಂಜಿ ಚಟ್ಟೆದ ಜಾತಿಯೇ. ಉಡು ಚಟ್ಟೆದ ಅತ್ತು ಮಲ್ಲ ಆಪುಜಿಗೆ ಉಡುತ್ತ ಕಿನ್ನಿಲ ಚಟ್ಟೆದ ಕಿನ್ನಿಲ ಸಾಧಾರಣ ತುಯ್ಯರ ಒಂಜೇ ಲೆಕ್ಕ ಆಂಡ ಐನು ಸರಿಯಾದ ಕಂಡು ಪತ್ತೊಡಾಂಡ ಚಟ್ಟೆದ ಮೈ ಬಣ್ಣ ಒಂಜೇ ಲೆಕ್ಕ ಇಪ್ಪುಂಡು. ಆಂಡ ಉಡುತ್ತ ಬೀಲದಲ್ಪ ಬೊಲ್ದುದ ರೌಂಡ್ ಕಟ್ಟ ಇಪ್ಪುಂಡು. ಒಂದು ತುಯ್ಯರ ಅಂಚಿ ಅರನೆಲ 10 ಇಂಚಿ ಓಂತಿಲ 10 ಅಂಚ ಇಪ್ಪುಂಡು. ಒಂದು ಇಲ್ಲದ ಉಲಾಯಿ ಪೊಗ್ಗುಂಡ ಮಾಟ ಪನ್ಪೇರು ಅವು ದಾದೆಗೆ ಪಂದು ನಮಕ್ ಡೀಟೇಲ್ಸ್ ತಿಕ್ಕದಿಜಿ ಏರೆಗಾಂಡಲ ಗೊತ್ತಿತ್ತಂಡ ವಿಡಿಯೋದ ಕೆರತಿರ್ತು ಕಮೆಂಟ್ ಮಲ್ಪುಲೆ. ದಾದಾಂಡಲ ಒಂಜಿ ಉದ್ದೇಶ ಇಜ್ಜಂದೆ ಐನು ಮಾಟ ಪಂದು ಪನಂದೆ ಇಪ್ಪಾಯಿರು ಐತ ನೆಗೆಟಿವ್ ಎನರ್ಜಿ ಮಿನಿ ಇಲ್ಲಿಗೆ ಬತ್ತಂಡ ಬರ್ಪುಂಡು ಆದಿಪ್ಪು ಅವು ದಾದನೋ ಗೊತ್ತು ಇಜ್ಜಿ ಆಂಡ ಇಲ್ಲದ ಉಲಾಯಿಗೆ ಬತ್ತಂಡ ಐನು ಮಾಟ ಪಂದು ನಮ್ಮ ತರೆಟ್ಟು ದೀವನ ಅಂದೆ ಐನು ಬುಡ್ದು ನಮ್ಮ ಕಾರ್ಯಡು ಬ್ಯೂಸಿ ಆಂಡ ದಾಲ ಆಪುಜಿ ನಮ್ಮ ಹಣೆ ಬರಡು ಬರೆದಿತ್ತನೇನು ಎಂಚಿನ ಪೂಜೆ ಮಲ್ತನಲ ಕಮ್ಮಿ ಮಲ್ಪೇರ ಆಪುಜಿ. ಸೊ ಏರೆನಾಂಡಲ ಇಲ್ಲಾಗ ಉಡು ಬತ್ತದಿತ್ತಂಡ ಐನು ಮಾಟ ಅಂದು ಗಿರೆ ತೊನಂದೆ ಐನು ಬುಡ್ದು ಪೂರ ಆಪುನ ಎಡ್ಡೆಗೆ ಪಂದು ಕಾರ್ಯ ಮುಂದುವರಿಸೋ ಒಂದು ಪೋಕ ಪಂಡದು ನಮ್ಮ ಈ ವಿಡಿಯೋನು ಈಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನನ್ನೊಂಜಿ ವಿಡಿಯೋದೊಟ್ಟಿಗೆ ಪೇತೆ ವಿಷಯನು ಪತೊಂದು ಬರ್ಪೆ ಆಡೆ ಮುಟ್ಟಲ ಸೊಲ್ಮೇಲು ದೋಸ್ತಿಲೆ.